ಸೊ ಇತ್ತೆ ಎಂಕುಲು ಡಾಮಿನ ಏನ ಮಲ್ಪಡು ಹಾಯ್ ಹಲೋ ನಮಸ್ಕಾರ ಮಾತರಿಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ಅನದರ್ ವ್ಲಾಗ್. ಸೊ ಏನ ಫ್ರೆಂಡ್ ಆಗ್ಲೇನು ಆಫ್ಟರ್ 3 months ಆಯ್ಬುಕ್ಕ ಏನಾಗ್ಲೇನು ಮೀಟ್ ಆವಂದಿಲ್ಲೆ. ಸೊ ಸಡನ್ಲಿ ಪ್ಲ್ಯಾನ್ ಆಗ್ತೀನಿ ಮೀಟ್ ಆಕ ಬಂದು ಅಂಚ ಇನ್ನು ಮೀಟ್ ಅವರಿಗೆ ಪೋಂದಿಲ್ಲೆ ಎಂಕುಲು ಮೀಟ್ ಆಪಿನಿ ಕೆನರಾ ಮಾಲ್ಡ್ ಅಂಚ ನಿಕ್ಲೆ ಕೆನರಾ ಮಾಲ್ಡ್ ದಾದ ಪೂರ ಉಂಡು ಪಕ್ಕ ಏನ ಫ್ರೆಂಡ್ ಆಗ್ಲೇನು ನಾನು ನಿಕ್ಲೆಗೆ ಇಂಟ್ರೊಡ್ಯೂಸ್ ಮಲ್ತು ಕೊರ್ಪೆ. ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಅಂಚನೆ ಏರ್ ಮತ್ತೆ ಒಂಚನ ಹೊಸತ್ತು ಒಂದಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ. ಸೊ ಯಾನು ಅಡೆ ಪೋಯ್ ಬೊಕ್ಕ ವಿಡಿಯೋ ಕಂಟಿನ್ಯೂ ಮಲ್ಪೆ. ಸೊ ಯಾನ್ ಕೆನರಾ ಮಾಲ್ಗೆ ಬತ್ತು ರೀಚ್ ಆಗಿ ಯಾನ್ ಬರ್ನಗನೆ ಏನ ಫ್ರೆಂಡ್ ನಕ್ಲು ಬಂಡೇರು ವ್ಲಾಗ್ ಮಲ್ಪುನಾಂಡೆ ಯಾನ್ ಬರ್ಪುಜಿ ಏನನ್ ತೋಜ ಹೊಡ್ಚಿ ಪಂದ್ ಪಂಡೇರು. ಸೊ ಅಂಚಾಗ್ಲೇನು ತೋಜರೆಗೆ ಆಯ್ಚಿ ಸೊ ಏನು ಬಕ್ಕುಂಜಿ ಫ್ರೆಂಡ್ ಬರೋದಿಲ್ಲ ಪಂಡೆ. ಸೊ ಆಯ್ ಬತ್ತಿ ಬಕ್ಕ ನಮ್ಮ ಉಲೈ ಪೋಯಿ ಬಂದಾಂಡು ಏನ ಬಕ್ಕುಂಜಿ ಫ್ರೆಂಡ್ ಬಂದೆ ಮರಪುದ ಪ್ರಥಮೇಶ್ ಬಂದು. ಸೊ ಇತ್ತ ನಮ್ಮ ಕೆನರಾ ಮಾಲ್ದ ಉಲೈ ಪೋಂದಿಲ್ಲ. ಅಲ್ಪ ದಾದ ಒಂದುಂಡು ಅಲ್ಪ ನಮ್ಮ ಎಂಜಿ ರೆಸ್ಟೋರೆಂಟ್ ಮತ್ತೊಂದಿಲ್ಲ ಹಾಂ ಐಕೆ ನಿಮ್ಮನ್ನ ಸಾಕಾರ ಮತ್ತೆ ಕೂರುದು ಸರಿ ಪೂರ ಕಾಲೇಜ್ ಬಂದೆ ಬರ್ರಿ ಎಲ್ಲರೂ ಬಂದಾಗ ಬುದ್ಧಿ ಬಸ್ ಅಯ್ಯ ಓವರ್ ಮಲ್ತಿ ಮರ ಆಗ ಪಾಲಿಡ ಕೊಡು ಮರಲ್ಲ. ಸೊ ನಮ್ಮ ಕೆನರಾ ಮಾಲ್ ಮತ್ತು ಮಿತ್ತು ಬರ್ತು ಬೇಕಾಯ್ತು ಟ್ರಿಪ್ ಬಂದಾಗ ಮೆಕ್ಡೊನಾಲ್ಡ್ಸ್ ಪೋಯಿ ಬಂದ ಅಂಡ್ ಸೊ ಆಡೆ ಪೋದು ನಮ್ಮ ಬರ್ಗರ್ ಬಕ್ಕ ಸಾಫ್ಟ್ ಡ್ರಿಂಕ್ಸ್ಗೆ ತೊಂದ್ಯ. ಸೊ ನಮ್ಮ ಕೆನರಾ ಮಾಲ್ ಹಿಡಿದು ಡೊಮಿನೋಸ್ಗೆ ಬರ್ತಾ Jolly well play. Enjoy. टेस्ट कहाँ है टेस्ट यम्मी ಎಲ್ಲರೂ ಇವಳ ಯೂಟ್ಯೂಬ್ ಚಾನಲ್ ಮಾತೆಲ್ಲ ರೆಡಿ 3 2 1 ಸ್ಟಾರ್ಟ್ ಸಬ್ಸ್ಕ್ರೈಬ್ ಮಾತೆಲ್ಲ ಮೂಲ ಯೂಟ್ಯೂಬ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತೀವಿ. ಏನೋ ಮಾಡ್ಬಿಡು ಸಪಕಾರ